ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚಲ್ಲರು ಸೌಖ್ಯಲ್ಲರತೆ ಇನಿಯಾನು ಒಂಜಿ ಚೂರು ನಿಕಲ್ಡ ಪಾತೆರ್ಗೆ ಪಂಡದು ಇದೆ ನಿಕಲಿಗೆ ಮಾತೆರೆಗಳ ಗೊತ್ತುಂಡು ಯಾನಿತ ಓಲುಲ್ಲೆ ಪಂಡದು ದೇಪಂಡ ಎಂಕ್ ನಿಕಲ್ಡ ಪನೋಡೆ ಆಪುಂಡು ದೇಪಂಡ ನೆಕ್ಸ್ಟ್ ವೀಡಿಯೋ ಏನು ಶೂಟ್ ಮಲ್ಪಡುಂದಂಡ ಎಂಕ್ ಪ್ಲೇಸ್ ಚೇಂಜ್ ಅನ್ನ ನಿಕಲು ಕ್ವಶನ್ ಪಾಡುವರು ಐಕೋಸ್ಕರ ನಿಕಲಿಗೆ ನೆಡ್ ದುಂಬು ಕೆಲವು ಲಾಗ್ ಮಲ್ತು ಪಾಡ್ದೇನು ಮಲೇಷ್ಯಾ ಬೈದಿನ ಪೂರ ಮಸ್ತ್ ಜನ ಕಮೆಂಟ್ ಮಲ್ತೊಂದುಲ್ಲರು ದಾದ ಪಂಡ ಇರು ಮಲೇಷ್ಯಾಗೆ ದೇಪೋತೀನಿ ಫಸ್ಟ್ ಕ್ವಶನ್ ಸೆಕೆಂಡ್ ಕ್ವಶನ್ ಮಲೇಷ್ಯಾಡ್ ದಾದ ಬೆಲೆ ಮಲ್ತೊಂದುಲ್ಲರ ಅತ್ತು ತಿರ್ಗೆರೆ ಪೋಂದುಲ್ಲರ ಫಸ್ಟ್ ಸೆಕೆಂಡ್ ಕ್ವಶನ್ ಇರು ದ್ಯಾಗ್ ಪೋತೀನಿ ಬೇಲೆಗೆ ಪೋತೀನಿ ಅಂದು ಥರ್ಡ್ ಕ್ವಶನ್ ಇರು ತಿರ್ಗೆರೆ ಪೋತೀನಿ ಅಂದು ಬೊಕ್ಕ ಫೋರ್ತ್ ಕ್ವಶನ್ ಇರು ಬಾಲೆನು ಓಲ್ ಬಿಡ್ತಾರೆ ಎನರ್ದಲ ಜಾಸ್ತಿ ನಿಕಲೆಗ್ ಎನ್ನ ಬಾಲ್ಯದ ಬಗ್ಗೆ ಮಸ್ತ್ ಕೇರ್ ಉಂಡು ಎಂಗೆ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ನಿಕಲ್ನ ಮಾತೇರ್ನಲ್ಲ ಒಂಜಿ ಮೋಕೆಗ್ ಎನ್ನ ಮಗನ ಯಾನು ಓಲ್ ಬಿಡ್ತೆ ಅಂದು ಯಾನ್ ಪನ್ಪೆ ಓಕೆ ಬೊಕ್ಕ ಯಾನ್ ನಿಕಲೇನು ಪೂರ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ ಮಸ್ತ್ ಪಂಡ ಮಸ್ತ್ ಪನಿಯರ ಸಾಧ್ಯ ಇಜ್ಜಿ ದೇಪಂಡ ನಿಕಲಿಗೆ ಏಪಲ ಯಾನು ಪಚ್ಚ ನಮ್ಮ ತುಳುನಾಡು ಉಡುಪುನಂಚಿನ ಮಾತ ಹಲ್ಲಿದ ಬಗ್ಗೆ ಹಲ್ಲಿಡು ಪೂರ ಎಂಕಲು ಉಪ್ಪುನಗ ಯಾನು ಉಪ್ಪುನಗ ಅಲ್ಪದ ಪೂರ ನಿಕಲಿಗೆ ಚೂಚೂರು ಮಾತ ವೀಡಿಯೋ ದೆತ್ತದು ನಿಕಲೆ ಅಪ್ಲೋಡ್ ಮಲ್ತು ತಚ್ಕೊಂಡಿತ್ತೆ ಆ್ಯಂಡ್ ಐತೆ ಸಾಧ್ಯ ಇಜ್ಜಿ ದೇಪಂಡ ಯಾನು ನಮ್ಮ ದೇಶ ಬುಡ್ದು ಮಲೇಷ್ಯಾಗೆ ಬೈದೆ ಮಲೇಷ್ಯಾಡ್ಲ ಸೇಮ್ ಅಂಚನೆ ಉಂಡು ಅಲ್ಲ ತೊಂದರೆ ಎಂಕುಲುಪ್ಪುನ ಊರು ಒಂಚೂರು ಈ ಏರ್ಪೋರ್ಟ್ ಬುಡ್ದು ಮಲೇಷ್ಯಾ ಏರ್ಪೋರ್ಟ್ ಬುಡ್ದು 1 ಗಂಟೆ ಎಂಗಳಿಗೆ ಬರಿಯರೆಂಡು ಎಂಕುಲುಪ್ಪುನ ಏರಿಯಾಗೆ ಎಂಕುಲುಪ್ಪುನು ಮಲೇಷ್ಯಾಡ್ ಕ್ಲ್ಯಾಂಗ್ ಬನ್ಪಿನ ಒಂಜಿ ಐಕ್ ಲಿಟಲ್ ಇಂಡಿಯಾ ಅಂದೆ ಪುದರುಂಡು ನಿಕ್ಲಿಗೆ ನನವರ ಏನಲ್ತ ಯಾನು ಉಪ್ಪುನ ಏರಿಯಾದವರ ಫುಲ್ಲು ವ್ಲಾಗ್ ದೆತ್ತು ಪಾಡುವೇನು ಓಕೆ ಈತೆ ನಮ್ಮ ನಿಕಲ್ಲ ಒಂಜಿ ಕ್ಯೂರಿಯಾಸಿಟಿಗೆ ನಿಕಲ್ ಕ್ವಶನ್ಗೆ ಒಂಜಿ ಆನ್ಸರ್ ಪನ್ಕಂದು ಫಸ್ಟ್ ಕ್ವಶನ್ ದಾದ ಪನಂಡ ಯಾನು ಬಾಲೆನು ಓಲ್ ಬುಡ್ತೆ ಮಸ್ತ್ ಜನತ ಒಂಜಿ ಡೌಟ್ಸ್ ಉಂಡು ಕ್ಲಿಯರ್ ಮಲ್ಪಕಂದು ಬಾಲೆನು ಬುಡ್ತೀನಿ ಪಂಡತ್ತು ಆಯ್ ಒಂಚೂರು ಫ್ರೆಂಡ್ಲಿ ಅದು ಪಂಡ ಆಯನ ಪಲಿಯಲ್ಲೆಡ ಜೋಕುಲ್ನೊಟ್ಟು ಅಂತ ಗೊಬ್ಬಡು ಬಂಡದು ಏನೇನು ಮೆಗ್ದಿನ ಅವಳು ಬುಡ್ದು ಬೈದೆ ಅವಳು ಸುಮಾರು ಜೋಕ್ಲು ಉಳ್ಳೇರು ಮೆಗ್ದಿನ ಮಗಳು ಅಲ್ಲ ಮೈತಿದಿನ ಮಗಳು ಬೊಕ್ಕ ಭಾವನ ರಡ್ಡು ಜೋಕುಲು ಅಂಚೆ ಅಲ್ಪ ಪುರ ಕೆಲವು ಜೋಕ್ಲು ಪುರ ಅಲ್ಲ ಅಂಚೆ ಒಟ್ಟಿಗೆ ಪುರ ಉಪ್ಪಡು ಗೊಬ್ಬಡು ಬಣ್ಣದು ಒಂಜಿ ಒಂಥ ಸಮಯ ಅವಳು ಬುಡ್ತೆ ಆಂಡ ಯಾನು ಬಾಲೆನು ಒಲ್ಲ ಬುಡ್ಪಿನತ್ತು ಎನ್ನ ಮಾಮಿನಿಲ್ಲಡೆ ಬುಡೊಂದುಲ್ಲೆ ಮಾಮಿ ಎನ್ನ ಕಂಡನೆ ಮಕ್ಕಳು ತೂಪೇರಂದು ಒಂಜಿ ಧೈರ್ಯಡ್ ಬುರ್ದು ಬೈದೆ ತೂಪೆ ಪನೊಂದುಲ್ಲೇರು ಅಂಚ ಬುರ್ದು ಬೈದೆ ಓಕೆ ತೂಕ ದಾದಾಪುನು ಗೊತ್ತುಜಿ ಆಯ್ ಅಕಲೆಗೆ ಸಟ್ಟ ಪೆನ್ನೆಜ್ಜ ಅವೊಂಜಿ ತೂಗೋಡು ಮೇಯ್ನ್ ಅಂಚ ಸ್ಕೂಲು ಅವೇ ಸ್ಕೂಲು ಅಯೇ ಸುರುಟು ಪೋಯ್ನ ವರ್ಷ LKG ಪೋಂದಿತ್ತೆ ಅವೇ ಸ್ಕೂಲ್ಗೂ ಈ ಸತ್ತಿಲ್ಲ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದೇಪಂಡ ಆಯಾಗ ಎನ್ನ ಫ್ರೆಂಡ್ ಎನ್ನ ನೀಡೆ ಮಲೇಷ್ಯಾಗ್ಲೆ ತೊಂದು ಬೈದೇರು ಮೋಲಿ ಯಮನಿತ ಕೋಡೆದ ಲಾಗಡು ಪಾಡ್ದೇನು ಈಸ್ಟರ್ದ ಲಾಗಡು ಆರು ಕ್ರಿಶ್ಚಿಯನ್ ಆರ್ಯನಲ್ಲೇ ತೊಂದು ಬೈದೀನಿ ಅಂಚ ನನ್ನ ಹಸ್ಬೆಂಡ್ನ ಪಲಾಯನ ಮೆಗಿದಿಯಾರು ಅಂಚ ಆರ್ನ ಮೈತಿದಿ ಆರ್ನ ಪಲಾಯನ ಬೊಡೆದಿ ಎನ್ನ ಮಗೆ ಪೋಪಿನ ಸ್ಕೂಲ್ಡು ಟೀಚರಾರು ಅಂಚ ಪೋಯ್ ವರ್ಷ ಬೇತ ಟೀಚರ್ ಇದ್ದಾರೆ ಈ ವರ್ಷ UKGಗೆ ಮೇರೆ ಎನ್ನ ಫ್ರೆಂಡ್ನ ಮೈತಿದಿ ಟೀಚರ್ ಅಂಚ ಮಸ್ತ್ ಫ್ರೆಂಡ್ಲಿ ಅದು ಉಳ್ಳೇರಕಲು ಅಂಚ ಒಂಚೂರು ಫ್ರೀ ಅದು ಬೈದೆ ತೊಂದರೆ ಇಜ್ಜಿಂದ ಟೀಚರ್ಲೆಡ್ಡೆ ಎಂಕಲೆ ಗೊತ್ತಿತ್ತಿನಾರೆ ಎಂಗಲ ಫ್ರೆಂಡ್ನ ಮೈತಿದ್ದಿ ಅಂಚ ಅವೊಂಜಿ ತಂದೆ ಮಂಡೆ ಬೆಚ್ಚ ಇಜ್ಜಿ ಬೊಕ್ಕ ಇಲ್ಲಡು ಹಸ್ಬೆಂಡ್ಲ ಮಾಮಿಲ ತೂಪೆ ಪನ್ನಾಗ ಎಂಕದಾಲ ಟೆನ್ಷನ್ ಇಜ್ಜಿ ಓಕೆ ತೂಪೇರುಂದು ಧೈರ್ಯ ಉಂಡು ಓಕೆ ತೂಕ ಎಂಕ ಆಯನನೇ ಧೈರ್ಯ ಇಜ್ಜಿ ದೇಪಂಡ ಆಯ ಸಟ್ಟಾಪಿನ ಹೆಜ್ಜೆ ಅಂದಾತೆ ಬೊಕ್ಕ ಸೆಕೆಂಡ್ ಯಾನು ಮಲೇಷ್ಯಾಗೆ ದೇಹ ಬೈದಿನಿ ನಿಕಲೆಗೊಂಜಿ ಡೌಟ್ ಉಂಡು ಮಲೇಷ್ಯಾಗೆ ದೇಹ ಬೈದಿನಿ ಪಂಡ ಯಾನು ನೆಡ್ ದುಂಬು ಆಜಿ ವರ್ಷಲ 4 ತಿಂಗಳು ದುಂಬು ಕೊರೋನೋರ್ದು ದುಂಬು ಯಾನು ಯಾಪರ 2019 ಮಾರ್ಚ್ ಆಜೆಕ್ ಬತ್ತೆನ ಊರಿಗೂ ಐದು ದುಂಬಿ ಯಾನು ಮೂಲೆ ಇತ್ತೀನಿ ಮಲೇಷ್ಯಾಡಿ 7 ವರ್ಷ ಇತ್ತೆ ದಾದ ಬೇಲೆ ಪಂಡ ಬ್ಯೂಟಿಷಿಯನ್ ಬ್ಯೂಟಿ ಪಾರ್ಲರ್ಡ್ ಬೇಲೆ ಮಲ್ಪುನು ಎಂಕಲ ದನಿ ಭಾರಿ ಪಂಡ ಭಾರಿ ಎಡ್ಡೆ ಜನ ಎಂಗಳಿಗೆ ಒಂಜಿ ತಿಗುದಿನಿ ಒಂಜಿ ದೇವರು ಕೊಡ್ತೀನಿ ಒಂಜಿ ವರಣ್ಯ ದೇಪಂಡ
ಪೆದಿನ ಅಪ್ಪ ಎಮ್ಮೆ ಎಂಚ ತೂಪೇರ ಹಿಡ್ದು ಮಿತ್ತಿ ಅಂಕಲೇನು ಭಾರಿ ಎಡ್ಡೆ ಭಾರಿ ಮೋಕೆಡು ಭಾರಿ ಜಾಗ್ರತೆಡು ಭಾರಿ ಸೇಫ್ಟಿಡಿ ಅಂಕಲೆ ತೂಪೇರು ದಯಪಂಡ ಎಂಕುಲು ಪುನ ಏರಿಯಾಡು ಭಯಂಕರ ಕಲ್ವೇರ್ನ ಗಾಬು ಜಾಸ್ತಿ ಉಂಡು ಪಿದಾಯಿಪುರ ಪೋಪಿನಿ ಭಾರಿ ಡೇಂಜರ್ ಅಂಚ ವಾರ ಒಂಜಿ ಸತಿ ಮಾತ್ರ ಎಂಗ್ಳು ಪಿದೇ ಪೋಪಿನಿ ಅಂಚಿನದಲ್ಲ ಅರ್ಜೆಂಟ್ ಇತ್ತು ನಾ ಮಾತ್ರ ಎಂಗ್ಳು ಪಿದೇ ಪೋಪ ಅದಲ್ಲ ಕಣ್ಣಾರೆ ಇಂಚಿನ ವಾರ ಒಂದು ಸತಿ ಎಂಕ್ಲೆಗೆ ಎಂಚಿನ ಬೋಡು ಪೂರ ಎಂಗ್ಳು ಕನ್ಪ ಎಂಕ್ಲೆಗೆ ಮುಲ್ಪ ಫುಲ್ಲು ಮಾತ ದನಿನನೆ ಮಾತ ರೂಮು ಕರೆಂಟ್ ಬಿಲ್ಲು ನೀರ್ದ ಬಿಲ್ಲು ಬೊಕ್ಕ ಎಂಕ್ಲೆಗೆ ಫುಡ್ದು ಅಂತೆ ಪೂರ ದನಿನನೆ ಮಾತ ಬೊಕ್ಕ ಮಾತ ಬೊಕ್ಕ ಪೇರ್ಲಂಚನೆ ಎಂಕ್ಲೆಗೆ ಪೆತ್ತದನೆ ಪೇರು ಬರ್ಪುಂಡು ದನಿನ ಮೆಗ್ಗೆನ ಒಂಜಿ ಫಾರ್ಮ್ ಉಂಡು ಪೆತ್ತದ ಅಲ್ತದೆ ಬರ್ಪುಣಿ ಎಂಕಲಿಗೆ ತೋರ್ತು ಎಂಕುಲೆ ಕೊರೊಂದಿತ್ತ ಅಂಡ ಇತ್ತೆ ದನಿ ಕೊರ್ಪೀರು ಅಂಚ ಓಕೆ ನೋ ಪ್ರಾಬ್ಲಮ್ ಪೂರ ತೊಂದರೆಜ್ಜಿ ಅಂಚ ಮುಲ್ತ ಮಟ್ಟದ ದಾಲ ತೊಂದರೆಜ್ಜಿ ಅವೇ ನಾವು ಜಾಬ್ ಇತ್ತ ಪೂರೆರೆಗಳು ಗೊತ್ತಾನಂದೇನು ಮಾತ್ರೆಗಳು ಖುಷಿ ಆದುಪ್ಪು ಯಾನು ಬ್ಯೂಟಿಷನ್ ಪಣ್ಣ ನಿಕ್ಲಿಗೆ ಶಾಕ್ ಆಗೋದೆ ಎಂಚ ಇತ್ತ ಊರುಡು ಮಂಗಲ ಕಾಂಡೆ ಹೋಗುಲೋ ಕಾರಣಗಳೇ ನಿಕ್ಲಿಗೆ ತ್ವಚವಾದಿಜ್ಜಿ ಯಾನು ಹಲ್ಲಿಡಿ ಎಂಚೊಪ್ಪಡ ಅಂಚನೆ ಇತ್ತೆ ತೋರ್ತು ನನ್ನ ಮಾತ್ರ ಚೂರು ಚೇಂಜ್ ಆವಡಾಪುಂದೆ ಪಂಡ ಬೇಲೆ ಮಲ್ಪುಂಡಾಗ ನಮ್ಮ ಚೇಂಜ್ ಆವಡು ನಮ್ಮ ಊರುಡು ಪಿಲ್ಲಕನೆ ಮುಲು ಉಪ್ಪರೇ ಪೂಜಿ ಅಂಚ ಓಕೆ ರಡ್ಡಾಂಡದೆ ಮೂಜಿನೆತ್ತದಾದ ಬನ್ನಿನೇನು ಒಕ್ಕೊಂದು ಯಾನು ವಿಸಿಟಿಂಗ್ ಬೈದಿನತ್ತಿ ಯಾನು ವರ್ಕ್ ವಿಸಟೇ ಬೈದಿನಿ ಎಂಗಲ್ಲ ದುಂಬುದ ವಿಸನ್ ಕಟ್ಟು ಮಲ್ತದು ಇಂಡಿಯಾಗ ಬರ್ತದು ಇತ್ತೆ ಆಜಿ ವರ್ಷ 4 ತಿಂಗಳು ಬಕ್ಕ ಕೂಡ ರಿಟರ್ನ್ ವಿಸಾ ಪಾರ್ದಿಯಾನು ವರ್ಕ್ ವಿಸಿಟ್ ಬೈದಿನಿ ವಿಸಿಟಿಂಗ್ ಇಡತ್ತು ವರ್ಕ್ ವಿಸಿಟೇ ಬೈದಿನಿ ಬೇಲೆಗೆ ಬೈದಿನಿ ಬ್ಯೂಟಿಷಿಯನ್ ಬೇಲೆ ಓಕೆ ಓಕೆ ಇತ್ತೆ ಮಾತೆರೆಗ್ಲ ಗೊತ್ತಾನತೆ ಯಾನು ದೇ ಬೈದಿನಿ ಇದು ಯಾನು ತಿರ್ಗೆರೆ ಬೈದಿನತ್ತು ಬೇಲೆಗೆ ಬೈದಿನಿ ಬ್ಯೂಟಿಷಿಯನ್ ಬೇಲೆ ಬಾಲೇನು ಎನ್ನ ಮೆಗ್ದಿನ ಅವ್ಲು ಬಿಡ್ತೆ ಆಂಡ ಸ್ಕೂಲ್ದ ಲೀವ್ ಮುಗಿದು ರಜೆ ಮುಗಿದು ಬೊಕ್ಕ ಯಾನ ಹಸ್ಬೆಂಡನ್ನ ಇಲ್ಲಡೆ ಬಿಡ್ಪಿನಿ ಓಕೆ ಇತ್ತೆ ನಿಗಳಿಗೆ 4 ಕ್ವಶನ್ಗಳ ಆನ್ಸರ್ ತಿಕ್ಕನುಂದೆನ್ವೆ ಓಕೆ ಈ ಲಾಗ್ ನಾನು ಇಡೆಗೆ ಮುಗಿತಂದಿಲ್ಲ ಓಕೆ ನೆಕ್ಸ್ಟ್ ದ ಲಾಗ್ ತಿಕ್ಕಗ ಓಕೆ ಟಾಟಾ ಇಂಚೆನ ಮೋಕೆಪ್ಪಡು ಈ ಲಾಗ್ನು ನಿಮಗೆ ಇಷ್ಟ ಆದಿತ್ತು ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಕಮೆಂಟ್ ಮಲ್ಪಲೆ ಇಂಚೆನೆ ಸಪೋರ್ಟ್ ಉಪ್ಪಾಡು ಓಕೆ ಎಲ್ಲದ ಲಾಗ್ ತಿಕ್ಕಗ ನೆಕ್ಸ್ಟ್ ದ ಲಾಗ್ ತಿಕ್ಕಗ ಓಕೆ ಬಾಯ್ ಟಾಟಾ